ದಾದೆ ಸ್ಪೆಷಲ್ ದಾದೆ ಪಲ್ಯದಂಜಿ ದಾದೆ ಪಲ್ಯದ ಸುಕ್ಕ ಪಲ್ಯದ ಸುಕ್ಕನ ಪಲ್ಯದ ಸುಕ್ಕ 3 ಗುಳ್ಳೆ ಅರ್ಧ ಕೆಜಿ ಚಿಕನ್ ಲಿವರ್ ಅರ್ಧ ಕೆಜಿ ಅವಲ್ಲ ಅರ್ಧ ಕೆಜಿ ಗೀಜರ್ ಗೀಜರ್ ಎಣ್ಣೆ ಗೀಜರ್ ಅದೇ ಒಂದು ಎಡ್ಡ ಪುಂಡಿ ಎಡ್ಡೆ ಜೂರು ಬರ್ ಮಾತ ಐಂಜನ ಅದೇ ದಿಂಜಾನಲ್ಲ ಎಡ್ಡೆ ಬುಜಿ ನಾತಿ ಎಡ್ಡೆ ಚೂರಿತ್ತನ ಬಾರಿ ರುಚಿ ಅವ ಮಾತ್ರ ಬಾರಿ ಖುಷಿ ಆಪನ್ ಚೂರಿತ್ತನ ಬಾತ ಪೊಡಿ ಕಣ ಇಜ್ಜ ನಿಂದು ನೆತ್ತ ಸುಕ್ಕ ನಮ್ಮ ಸುಕ್ಕ ಮನ್ಪೋಗನೆ ವಾರ ಹೋಗ್ತಾ ಸುಕ್ಕ ಒತ್ತು ಪುಡಿ ಮುಂಚೆ ಸುಕ್ಕ ಖಾರ ಉಂಡದೆ ಬೇರೆ ಉಂಡು ತುಕ ಚಿಕನ್ ಲಿವರ್ ಎರಡ್ ಇಷ್ಟ ಕಮೆಂಟ್ ಮಾಡ್ಬಿಡ್ತೀವಿ 3 ದಾವ ಬರ್ತಂದ್ರೆ ಈತ್ ಬೊಕ್ಕ ನಮ್ಮನ ನೀರುಳ್ಳಿಲ್ಲ ಬಾರಿ ಶೋಕು ಫ್ರೈ ಆವಂದ್ಲ ಬರ್ತಂಡೆ ಇತ್ತ ಅಮ್ಮ ಇನ್ನು ತೆಗೆದು ಬರೋ ಕಣಪೇರಿ ತೆಗೆದು ಬರೋ ಕಣತ್ತು ಬೊಕ್ಕ ನಮ್ಮ ಶೋಕ್ ಮಂತ್ ಮನ್ಪಕವೇ ಒರಿಜಿನಲ್ ತುಪ್ಪ ಪೇರ್ಡ್ ನಮಾನೆ ಅಮ್ಮ ಮಲ್ಸಿನ ತುಪ್ಪ ವಾಡ್ದು ಮಂತೊಮ್ಮಲ್ಲ ಅಂತಲಿ ಇದು ಒರಿಜಿನಲ್ ತುಪ್ಪ ತಗೋತಂಡಿ ಮತ್ತೆ ಖಾರದನ್ನ ವಾಡ್ನ ಎಸ್ ನಮಗೆ ಕ್ಲೀನ್ ಮಾಡ್ತೀರಂಚಿನ ಚಿಕನ್ ಲಿವರ್ ರೆಡಿ ಅದು ಬರ್ತದೆ ಎಲ್ಲ 3 ಬಾರ್ ಶೋಕ್ ಆತಂತ ತುಲೆಗೆ ಭಾರಿ ಸೂಪರ್ ಆತನ 3 ದಿನ ಶೋಕ್ ಮಂತಂದು ಸೂಪರ್ ಪತ್ತದೆ ಪೊಡಿ ಪೂರ ಪಾರ್ದು ಮನ್ಪುನಾಗಲ್ಲ ಭಾರಿ ಸೂಪರ್ ಆಪ ಚಿಕನ್ ಲಿವರ್ ತಂದು ಸುಕ್ಕಡು ಗಟ್ಟಿ ಒಂದು ಒಣಸು ಅನ್ಕೊಡು ಅవి ಅಂದೀನಿ ಟುಕುಡುಕೊಂಡು ಒತ್ತುನಾಗ ಒತ್ತುನಾ ಬರ್ಚಾ ಅವಿರೇ ಒತ್ತುನಾ ನಂಬರ್ ಒತ್ತುನಾ ಗೊತ್ತಾಗ್ನೊಂದು ಬರ್ಚದ ಅದೇ ಶಬ್ದ ಆರ್ಪಣೆ ಬರ್ಚದೆ ಮೊಬೈಲ್ ಬಾರಿ ಸೋಗ್ದ ತೆಲಿಕೆ ವಿಡಿಯೋ ಬೈದಿನ ಬಾರ್ ಚೌಕ್ ಬೈದಿನ ವಿಡಿಯೋ ಗೆಂಡದ ಎಸ್ ಅಬ್ಬಾ ಜೊತೆಗೆ ಪೊಡಿ ಮಾಡ್ಲಿ ಓ ಪೊಡಿ ನನ್ನ ಪೊಡಿ ಪಾರ್ದು ಒಟ್ಟಿಗೆ ಬೇಯೋಡು ಬಾರ್ ಶೋಕ್ ಆಪ್ನ ಪಗ ಪೊಡಿ ತಟ್ಟಿಗೆ ಬೇಯೋಡು ನಾನೈತೆ ಪೊಡಿ ಪಾರ್ದು ವರ ಮಿಕ್ಸ್ ಮಾಡ್ಬೇಕ ಬಾರ್ ಶೋಕ್ ಮಾಡ್ತದೆ ಓ ನೀರು ಬುಣದ ಅತ್ತೆ ಐಕ ಮಾರು ini kuntar dala aja nih soalnya kunjuran jual ni abdi kubir tadi mungkin inter almost bayun batan nama palle chicken liver nih coba aku buat tadi. Okay, thank you so much video tu donje daru video YouTube channel subscribe man boleh. Tada bye bye, take care.